ಆಫೀಸ್ಗೆ ರಜೆ ಪಾಡ್ನಿ ಸೀದಾ ಅಕ್ಕನಿಲ್ಲಗ ಇನ್ನು ಹಾಯ್ ಪಲ್ಲೆ ಉಂಡತೆ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ದೀಕ್ಷಾಸ್ ಬ್ಲಾಗ್ ಎಂಚೊಲ್ಲರ್ ಮಾತೆರ್ಲಯ್ಯ ನಂತೂ ಸೌಖ್ಯವಲ್ಲೇ ದಿ ಹಾಲ್ ಏನ ಅಕ್ಕನಿಲ್ಲಗ ಬೈದೆ ಪಿರೋಡೋಲ್ಲ ಮದಿಮೆ ಉಂಡ ಅಂದ ಹಾಲಡು ಫಂಕ್ಷನ್ಸ್ ಉಪ್ಪುಂಡು ಮದಿಮೆ ಒಲ ಒಪ್ಪೋಡು ಏನ ಅಕ್ಕನಡೆ ಮಧ್ಯಾಹ್ನ ಆಫೀಸ್ಗೆ ರಜೆ ಪಾಡ್ನಿ ಸೀದಾ ಅಕ್ಕನಿಲ್ಲಗ ಬತ್ತಿಂದೆ ಪಂಡ ಎನ್ನ ಅಕ್ಕನ ಮಗಲ್ನ ಸ್ಕೂಲ್ಡು ಆ್ಯನ್ವಲ್ ಡೇನಿ ಅದಕ್ಕೋಸ್ಕರ ಏನು ಬುಟ್ ಪೂಜಲ್ ಚೊರೆ ಪಟ್ಟು ಡ್ರೆಸ್ಸಿಂಗ್ ಮಲ್ಪೆರು ಉಂಡಲೆಗ್ ಅದಕ್ಕೋಸ್ಕರ ಏನಿತ್ತೆ ಆಫೀಸ್ಗೆ ಮಧ್ಯಾಹ್ನ ಬೊಕ್ಕ ರಜೆ ಪಾಡ್ನಿ ದೊಂಬು ಚುಟಿ ಉಂಡು ಫ್ರೆಂಡ್ಸ್ ಅಂಚ ಬರ್ತೀನಿ ಆಯ್ ನೀಂಗ್ಲಕ್ಕಿ ಆಯ್ ಕಿನ್ನಿ ಆಯ್ ಆಯ್ ಕಿನ್ನಿ ಯೂಟ್ಯೂಬ್ ಮಾಡ್ತಾರೆ ಬರ್ತೀನಾ ಓಕ ಬರ್ತೀನಿ ಏನು ಯೂಟ್ಯೂಬ್ ಮಲ್ಪೆರ್ನೆ ಎತ್ತೀನಿ ಹಾಯ್ ಪಲ್ಲೆ ಮಗೆ ಕಿನ್ನಿ ವಾಟ್ ಇಸ್ ದಟ್ ಶೋ ಮೀ ಆ ಪಿಕ್ಸ್ ಕಿನ್ನಿ ಹಾಯ್ ಪಲ್ಲೆ ದೇ ಮಲ್ಲ ಸ್ಕೂಲ್ದ ಆ್ಯನ್ವಲ್ ಡೇ ಇಂದಯ್ಯ ದಾದಾ ಡಾನ್ಸ್ ನಿಕ್ ಜೋರ್ ಪಲ್ಲೆಕ್ಕೆ ಏನು ಜಿ ಹಾಂ ವೇಲೆಡ್ದು ಹೋಗ್ತೀನಿ ಒನಕ್ಕೆ ಒಬ್ಬವನ್ನ ಮೊಲೆಗಿತ್ತೆ ಡಾನ್ಸ್ ಉಂಡಿಗೆ ಅದಕ್ಕೋಸ್ಕರ ಮೊಲೆಗೆ ಒಂಚಿ ಡ್ರೆಸ್ಸಿಂಗ್ ಮಲ್ಪರಿಗೋಸ್ಕರ ಬರ್ತೀನಿ ಕೋಡೆ 2 ಗಂಟೆಗೆ ಅಲ್ಪ ರೀಚ್ ಆವಡೊಂದು ಇತ್ತಂಡು ಬಟ್ ಇನ್ನು 8 ಗಂಟೆಗೆ ಬಾಬಾ 1 ಗಂಟೆ ಆಲ್ರೆಡಿ ಆಂಡು ಫಸ್ಟ್ ರಡ್ಡು ನೋಡಿ ಇಂಕ ಜೋರು ಬಡಾಪು ಬೊಕ್ಕ ಮೊಲೆಂದು ಪಿದಡ್ಪದು ಬುವಿನ ಸ್ಕೂಲ್ ಡೇಗೆ ಪೋಯಿ ನಮ್ಮ ಬರ್ಕಾನೆ ಹಾಂ ಬೊಕ್ಕನಮ್ಮ ಬುವಿನ ಸ್ಕೂಲ್ ಡೇ ಪೋಯಿ ಕಿನಿ ಹಾಯ್ ಪಲ್ಲೆ ಮಗೆ ಹಾಯ್ ಪಲ್ಲೆಮ್ಮ ಕಿನಿ ಹಾಯ್ ಪಲ್ಲೆ ಆಯ್ ಎಂಚೊಲ್ಲಾರ್ ಕೆಲೆ ಹಾಯ್ ಪಲ್ಲೆ ಕಿನಿ ಓಕೆ ಗೈಸ್ ರಪಕ್ಕ ಒಂಜಿ ವನಸ್ ಮಂತದ್ದು ಬುವಿನ ಪಿದಡ್ಪದು ನಮ್ಮ ಸ್ಕೂಲಿಗೆ ಪೋಯಿ ದಿ ಮರ್ವೈ ಸುಕ್ಕಲ ವನಸ್ಮ ಬಾರಿ ಶೋಕಾತ ಪಕ್ಕ ವನಸ್ಮ ಏನ ಫೇವ್ರೇಟ್ ಇದು ಕಿತ್ತೂರು ರಾಣಿ ಚೆನ್ನಮ್ಮಗೆ ಹಾಂ ಸಾರಿ ಒನಕ್ಕೆ ಓಬವ್ವಾಗಿತ್ತೆ ಪಿದಡ್ಪಾಯರುಂಡತೆ ಅವಲೊಂಜಿ ತುಲೆ ಅವಲೊಂಜಿ ದಾದೆ ಪಂಪುನು ಬಂಗಾರು ದಾದೆ ಪಂಪುನು ಬಲೆ ಇಡಲಿ ತಾನ್ ಬಲೆ ಬೇಗಲೆ ರಪ್ಪ ಬರೋಡು ರಪ್ಪ ಬಲೆ ಇಂದೆ ಕೊಕ್ಕ ಬೋಡೆ ಶಿಯೋ ಎಂಚುಂಡು ಕೊಕ್ಕ ಸೂಪರೇ ಮಗಿ ಎಂಚುಂಡು ಟಕಲು ಎಂಗ್ಲ ಟಕುಲ್ಲ ಕುಜಲ್ದೇ ಇದ್ದೀನಿ ಟಕಲು ಎಂಚುಂಡು ಕೊಕ್ಕ ಸುಪ್ಪ ಉಂಡತೆ ಒಂಜಿ ಒನಕ್ಕೆ ಓಬವನೊಂಜಿ ಪಿದಡ್ಪದು ಸಾಲೆಗೊಂಜಿ ಬುಡ್ದು ಬರ್ಕ ಇದಿನ ಇನಿ ಕುಲ್ಲರಪ್ಪ ಅಂದವೆ ಅಬ್ಬಕ್ಕನ ಫೈನಲ್ ಲುಕ್ ತುಲೆ ತಿರುತಿರ್ಲಿಗೆ ಬಾಬಾ ಅಷ್ಟೇ ಮಣ್ಣ ಮಿತ್ತನ್ ಪೋ ಅಷ್ಟೇ ಇರ್ತಿಲ್ಲ ಇಲ್ಲ ಅಬ್ಬ ರಟ್ಟು ಸೀರೆ ಆ ಸೀರೆಯನ್ನು ಸುತ್ತೋಡಂಡ ಇಂಕ್ ಇದಕ್ಕೆ ಬರ್ತಾನೆ ಓಕೆ ಯಾನಿ ಕಾಲೇನು ಸ್ಕೂಲಿಗೂ ಲೇಟ್ ಆಂಡಿ ಇಂಕಲ್ನ 2 ಗಂಟೆ ಬರಂತೇಗ 2 ಕಾಲು ಮುಟ್ಟಾಂಡಿ ಅನ್ ರಪ್ಪಲೇನು ಹೋದು ಸ್ಕೂಲಿಗೆ ಬಿಡ್ದು ಕಲ್ಪನೆ ವೆಯ್ಟ್ ಮಾಡ್ಕೊಡು ಬೊಕ್ಕ 4 ಗಂಟೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಅಕ್ಕನಕ್ಕೂ 4 ಗಂಟೆ ಬರ್ತಾರೆ ಬೊಕ್ಕ ಸ್ಕೂಲ್ ಡೇ ಇಂಚ ಹಾಕೊಂಡು ನಾನು ಮಾಡಿ ಫೈನಲಿ ನಮ್ಮ ಬುವಿನ ಸ್ಕೂಲಿಗೆ ರೀಚ್ ಆಯ ಫ್ರೆಂಡ್ ಡೆಕ್ ಸುಸ್ವಾಗತ ಅಲ್ಲಿ ಹಾಂ ನಮ್ಮ ಬುವಿನ ಕ್ಲಾಸ್ ರೂಮ್ದು ಲೈಪೋಯಿ ಬೊಕ್ಕ ಅಲ್ಪ ಎಂಚಿನ ಪ್ರಾವಂದುಂಟು ಕಲ್ಸ ಪಂಡ ಆಲ್ರೆಡಿ ಲೇಟ್ ಆನೆ ಇಂಗ್ಲ ಹಬ್ಬಕ್ಕ ಪೋಬುಂದುಲೆ ಹಬ್ಬಕ್ಕ ಗೈಸ್ ಮುಕ್ಲ ಮೇಕಪ್ ಪೂರ ಮುಗಿಂಡು ಬುವಿ ಎಲ್ಲ ಫ್ರೆಂಡ್ಸ್ನ ಕ್ಲೊಟ್ಟಿಕ್ಕುಲೊಂದು ಶೋ ಕೂಡೆ ಪಪ್ಸ್ಲ ಜ್ಯೂಸ್ಲ ಪರೊಂದುಲ್ಲ ಅಂದುವಲ್ಲ ಬೆಸ್ಟ್ ಫ್ರೆಂಡ್ಸ್ಗೆ ಕ್ಲಾಸ್ಮೇಟ್ಸ್ ಎಲ್ಲ ಅಂಚನೆ ತಿರ್ತಿಡು ಪ್ರೋಗ್ರಾಮ್ಲ ಸ್ಟಾರ್ಟ್ ಆತಂಡು ಗೈಸ್ ಯಾನ್ ಮುಲ್ಪ ದಾದಾಪುರ ಪ್ರೋಗ್ರಾಮ್ಸ್ ಉಂಡು ಐತ ಕ್ಲಿಪ್ಸ್ನು
ಪಾಡುವೆ ನಿಕುಲ್ಲ ತೂಲೆ ಅಂಚನೆ ಎಂಜಾಯ್ ಮನ್ಪುವೆ. ಓಕೆ, ಬಾಯ್ ಬಾಯ್. ಕನ್ನಡ ನಾಡಿನ ವೀರರ ಮಣಿಯ ಗಂಡು ಭೂಮಿಯ ವೀರನಾರಿಯ ಕರಿತ ಜನ ಮಾಡುವೆ.